ಮಾತೆರೆಗ್ಲ ಸೊಲ್ಮೆಲು ತುಳುವೆರೆ ಕೈರುಚಿಗ್ ಮಾತೆರೆನ್ನ ಮೋಕೆಡೆದುಕೊನೊಂದು ಯಾನ್ ಅಶ್ವಿನಿ. ಮಾತೆರ್ಲ ಎಂಚೊಲ್ಲರು ಎಂಕುಲು ಹುಷಾರುಲ್ಲ, ನಿಕುಲ ಮಾತೆರ್ಲ ಹುಷಾರುಲ್ಲರ್ ಪಂದೆನ್ನೊಂದು ಇನಿತ ಈ ವಿಡಿಯೋನು ಸ್ಟಾರ್ಟ್ ಮಲ್ಪುಗ. ವಿಡಿಯೋ ಪಾಡಂದ ಕೆಲವು ದಿನ ಆಂಡ್, ಕೆಲವೊಂಜಿ ರೀಸಂಟ್ ಎಂಕ್ ವಿಡಿಯೋ ಪಾಡ್ರೆ ಆಯ್ಜಿ. ನನ ಯಾನ್ ಆಯ್ನಾತ್ ರೆಗ್ಯುಲರ್ ಆದ್ ವಿಡಿಯೋ ಪಾಡೊಂದು ಉಪ್ಪೆ, ನಿಕುಲ್ನ ಸಪೋರ್ಟ್ ಎಂಕ್ ಏಪಲ ಉಪ್ಪಾಡು ಪಂದ್ ಕೇನೊಂದುಲ್ಲೆ. ಅಂಚ ಬೊಕ್ಕ ದಾದ ಪಂಡ ಇನಿ ನಮ್ಮ ಇಲ್ಲಡು ಕೊರಲ್ ಪಾಡ್ರೆ, ಅಂಚ ಕೊರಲ್ ಪಾಡ್ದು ಇನಿ ಪುದ್ದರುಂಡು, ಅಂಚ ಐಕ್ ಪಾಯಸ ಮಲ್ಪರೆ ಇತ್ತಂಡು. ಅಂಚ ಅವೇನು ಮಲ್ಪುನಾಗ ನಿಕುಲೊಟ್ಟುಗ್ಲ ಶೇರ್ ಮಲ್ಪುಗ ಪಂದು ಪದೆಂಗಿ ಸಲ ಇದ ಪಾಯಸ ಮಂತೊಂದುಲ್ಲ ನಮ್ಮ, ಅಂಚ ನಿಕುಲೊಟ್ಟುಗ್ಲ ಶೇರ್ ಮನ್ಪುವೆ. ತುಲೆ ಪದೆಂಗಿ ಸಲ ಇದ ಪಾಯಸ ಎಂಚಾತಂಡು ಪಂದು ಮಲ್ಪೆನಂತೂ ಮಸ್ತ್ ಸುಲಭ, ಅಂಚಿನ ದೇಹಗ್ಲೊಂದು ಮಸ್ತ್ ಸಂಪುಂದು ಮಸ್ತ್ ಹೆಲ್ದಿ ಆಯಿನೊಂಜಿ ಪಾಯಸ ಪನೊಲಿ. ಇತ್ತೊಂದು ಪಾಯಸವನ್ನು ಎಂಚ ಮಲ್ಪುಂದು ತೂಕ. ಇತ್ತೆ ನಮ್ಮ ಪದೆಂಗಿ ಸಲ ಇದ ಪಾಯಸ ಮಲ್ಪರೆ ದಾದಪುರ ಬೋರ್ಡ್ ಐಟಮ್ ರೆಡಿ ಮಲ್ತಿ ಒಂದೆ ಇತ್ತ ಹೊರ ಪನ್ಪೆ ದಾದಪುರ ಬೋರ್ಡ್ ಬಂದು ಮುಲು ಒಂಜಿ ಕಪ್ಪು ದಾತಿಯಾನ ಪದೆಂಗಿ ಸಲ ಇನ್ಗೆ ತೊಂದೆ ಬಕ್ಕ ಒಂತೆ ಬೀಜಗೆ ತೊಂದೆ ದ್ರಾಕ್ಷಿ ಬೋಡಿ ತನ ಕುಲ್ಗೆ ತೊನೊಲಿ, ಯಾನು ಬೀಜ ಮಾತ್ರ ಗೆತ್ತೊಂದೆ ದ್ರಾಕ್ಷಿಗೆ ತೊಂದುಜಿ. ಬಕ್ಕ ನೆಕ್ ನೆಯ್ ಬೋಡು ಅಂಚೆನೆ ಬೆಲ್ಲಗೆ ತೊಂದೆ ಬೆಲ್ಲ ಒಂಜಿ ರಡ್ಡರೆಡ್ದು ಮೂಜಿ ಕಪ್ಪು ದಾತು ಪಾಡೊಲಿ, ಬಕ್ಕ ನಿಕ್ನ ಸ್ವೀಟ್ಗೆ ತೂತು ಪಾಡೊಂಡ ಡಾಂಡ್. ಮೂಲಿಯಾನ ಅರ್ಧ ಕಪ್ಪು ದಾತು ಸಾಗುಗೆ ತೊಂದೆ, ಈ ಅರ್ಧ ಕಪ್ಪು ಸಾಗುಗು ಯಾನು ಬೆಚ್ಚ ನೀರು ಮೈ ದೀತೀನಿ ದಯಪಂಡೊಂದು ರಪ್ಪ ಬೊದುಲುಂಡು ಬಕ್ಕ ರಪ್ಪ ಬೇಯ್ಪುಂಡು. ಅಂಚಾದು ಅರ್ಧ ಕಪ್ಪು ಸಾಗಿತ್ತೆ ಫುಲ್ ಆತಂತುಲಿ. ಅಂಚೆನೆ ಒಂಜಿ ಇಡೀ ತರ ಇದ ಪೇರ್ಲ ಬೋಡು. ಇನಿ ನಮ್ಮ ಪದೆಂಗಿ ಸಲೈ ನೋಡುತ್ತೆ ಪೊತ್ತುದು ಪಾಯಸ ಮಲ್ಪುಗ ಒಂದು ಮಸ್ತ್ ಎಡ್ಡೆ ಒಂಜಿ ಪರಿಮಳನೆ ಬೇತೆ. ಪದೆಂಗಿ ಸಲೈ ಪೊತ್ಪಂದಲೆ ಇಂಚೆನೆ ಬೇಯರದಿದ್ಲ ಮಲ್ಪೊಲಿ, ಆಂಡ ಇನಿ ನಮ್ಮ ಪದೆಂಗಿ ಸಲೈನ್ ಪೊತ್ತುದು ಮಲ್ಪುಗ. ಏಪಲ ಒಜ್ಜೆ ಲೆಕ್ಕ ಮಲ್ಪರೆ ಬಲ್ಲಿ ಹೊರ ಚೇಂಜ್ ಮಲ್ಪುಡತೆ. ಅಂಚ ಪದೆಂಗಿ ಸಲೈನ್ ಪೊತ್ಪುಗ ನಮ್ಮ ಗ್ಯಾಸಿನ ಲೋ ಫ್ಲೇಮ್ ಹಿಡ್ದಿದ್ದು ನೀನು ಪೊತ್ಪೊಡು ಅಂತ ಕಲರ್ ಚೇಂಜ್ ಆಪುಂಡು, ಬಕ್ಕ ನೆತ್ತ ಫ್ಲೇವರ್ಲ ಬರ್ಪುಂಡದೆ, ಅದಗ ಒಂದು ರೆಡಿ ಆಡಂತ ಅರ್ಥ. ಇತ್ತೆ ಆನಂದ ಏನೋರ ಪೊತ್ತು ದೆತ್ತೊನ್ವೆ ಬಕ್ಕ ನೀನು ಪೊತ್ತುದಾಯ ಬಕ್ಕ ಬೇತೆ ಬಾಜನೋ ಪಾಡೋಡು ದಯಪಂಡ ನೆತ್ತ ಬೆಚ್ಚೋಗು ಚೂರು ಕಪ್ಪಾಪುಂಡು. ಯಾಂತುಲಿ ಪಾತೆರ್ ಪಾತಿದ್ದು ಚೂರು ಒಂದು ಕೆಲವೊಂಜಿ ಕಲರ್ ಚೇಂಜ್ ಆಂಡು ದಾಲ ಆಪುಜ ಒನೇಜಿ ಕಪ್ಪಿತ್ತುಂಡ. ಬಕ್ಕ ಇತ್ತೆ ನಮಕ್ ನೀರು ಮೈತದು ಲುಂಬೆರುಂಡು ಅಂತ ಚೌಲಿ ಆಡುಂದು. ಫಸ್ಟಿಗೆ ಲುಂಬುಂಡ ಬಕ್ಕ ನಂಗೆ ಪೊತ್ಪರ ಬಂಗ ಆಪುಂಡು, ಐಕೋಸ್ಕರ ನಿಕುಲೊಂಜೆಲ ಪೊತ್ಪಂದ ಇಂಚೆನೆ ಮಲ್ಪುನ ಅಂಡ ಫಸ್ಟಿಗೆ ಲುಂಬುಲಿ. ಯಾನಿತ್ತೆ ಕುಕ್ಕರ್ಡ್ ಮಂತೊಂದುಲ್ಲೆ ನಿಕುಲ್ ಇಂಚ ಬೇತೆ ಒವ್ವಾಣರ ತೋಪುಡು ಬಾಜನಡ್ ಮಲ್ಪುನಾಂಡ ಮನ್ಪೊಲಿ. ಯಾನೊಂದು ಒಂಚೂರು ಬೇಗ ಬೆಯ್ಯಾಡ್ ಪಂದು ಮಲ್ತೊಂದುಲ್ಲೆ, ಬಾಜನಡ್ ಮಲ್ತನಲ್ಲ ಬೇಯ್ಪುಂಡು. ನಿಕುಲ್ನ ಇಷ್ಟ ನಿಕ್ಲೆಗ್ ಎಂಚ ಅಡ್ಜಸ್ಟ್ ಆಪುಂಡು ಅಂಚ ಮನ್ಪುಲೆ. ಇತ್ತೆ ಮೂಲು ಒಂಜಿ ಕಪ್ ಪದೆಂಗಿಗೆ ಯಾನೊಂಜಿ ರಡ್ಡೆರ್ದು ಮೂಜಿ ಕಪ್ ದಾತನೆಕ್ ನೀರು ಆ್ಯಡ್ ಮನ್ಪೊಲಿ. ಇತ್ತೊಂದು ಬೆಯ್ಯಾಡು ಬಾಯಿ ಮುಚ್ಚಿ ಯಾನೊಂಜಿ ಮೂಲು ಮೂಜಿ ವಿಸಿಲ್ ತೆತ್ತೊಂದುಲ್ಲೆ, ಬಕ್ಕ ಅವು ಒಂಜಿ ಕುಕ್ಕರ್ದ ಮಿತ್ತ ಡಿಪೆಂಡ್ ಆದ್ ಉಪ್ಪುಂಡು ತೂಲೆ ನಿಕುಲು. ಇತ್ತೊಂದು ಫುಲ್ ಬೇಯ್ದಂಡು ತೂಲೆ, ಮೂಜಿ ವಿಸಿಲ್ ಆಯ್ಬಕ್ಕ ಯಾನು ಒಂದು ಚೌಲಿ ಆಯ್ಬಕ್ಕ ಕುಕ್ಕರ್ ದೆತ್ತೀನಿ, ಅದಾಗ ಒಂದು ಐಟೆ ಬೇಯ್ಪುಣತೆ ಐಕೋಸ್ಕರ. ತುಲೆ ಎಂಚ ಬೇಯ್ದಂಡು ಪಂದು ಬೆಚ್ಚೊಂಡುಂದು ತುಲೆ ಇದು ಫುಲ್ಲು ಸಾಫ್ಟ್ ಆವಡು, ಇಂಚ ಮಲ್ಪುನ ಉಣತೆ ಇಂದು ಫುಲ್ಲು ಸಾಫ್ಟ್ ಅದು ಇಂಚ ಆವಡು. ಆತು ಬೇಯ್ತಂಡೊಂದು ಎಡ್ಡೆ ಆಪುಂಡು ಒಂದು ಪದಿಂಗಿ ಸಲ ಇದ ಪಾಯಸ ಇಂಚ ಮಲ್ತಂಡ ಎಡ್ಡೆ ಆಪುಂಡು ತುಲೆ. ಇತ್ತೆ ಯಾನೆಕ್ ಬೆಲ್ಲ ಪಾಡೊಂದುಲ್ಲೆ, ಬೆಲ್ಲೊನ್ ಯಾನ್ ಫಸ್ಟಿಗೆ ಪೆರೆಸದು ಇತ್ತೆ ಪೆರೆಸದು ಇದು ಪಾಂಡ ಪೆರೆಸದು ಪಾಂಡ ಒಂದು ಬೆಲ್ಲ ರಪ್ಪ ನಮಕ್ ಕರ ಉಂಡು ಕೊದ್ದಿನಾಗ. ಅಂಚ ಬೊಕ್ಕ ಬೆಲ್ಲೊಡು ಕಜ ಉಂಡು ಪಂದ್ ಇತ್ತಂಡ ಬೆಲ್ಲಗ್ ಚೂರು ನೀರು ಪಾರ್ದು ಕರ ಬೆಲ್ಲೊನು ಕರಗದು ಬೊಕ್ಕ ಅರ್ತುಂಡ ಆಂಡ್ ಕಜವಿತ್ತಂಡ ಪೋಪುಂಡು. ಇತ್ತವರ ಪೊರ್ಲುಡು ಮಿಕ್ಸ್ ಮಂತದು ಕೊದ್ಯಾಡುಂದು. ನೆತ್ತ ಫ್ಲೇವರ್ಲ ಎಡ್ಡೆ ಬರೋದುಂಡು ದಾಯ ಪಂಡ ನಮ್ಮ ಪದೆಂಗಿ ಸಲ ನೀನು ಪೊತ್ತುದು ಪಾಡ್ದಿನತೆ ಅಂಚ ಇಂಚ ಮಲ್ತಂಡ ಪಾಯಸ ಒಂಜಿ ಬೇತೆನೆ ಪರಿಮಳ ಬೊಕ್ಕ ಎಡ್ಡೆ ಟೇಸ್ಟ್ ಎಲ್ಲ ಬರ್ಪುಂಡು. ಅಂಚ ಇತ್ತೆ ಮಾತ ಕಡೆ ಇಟ್ಲ ಕೊರಲ್ ಪೂರ ಪಾಡ್ದ ಆದಿಪ್ಪು, ನಿಕಲ್ನ ಇಲ್ಲ ಇಡ್ಲ ಪೂರ ಆದಿತ್ತುಂಡ ದಾದ ಇತ್ತ ಪಾಯಸ ಮಲ್ತಾರ ಪನ್ನಿ, ಒಯ್ತ ಪಾಯಸ ಮಲ್ತಾರ ಬಂದು ಪನ್ಲೆ ಕಮೆಂಟ್ ಮಂತದು. ನನ ಇತ್ತೆ ಯಾನೆಕ್ ಸಾಗುಲ ಪಾಡೊಂದುಲ್ಲೆ, ಸಾಗು ಯಾನ್ ಬೆಚ್ಚ ನೀರು ಪಾಡ್ದೀತಿನತೆ ಅಂಚೊಂದು ನೆತ್ತ ಒಟ್ಟಿಗೆ ಬೇಯ್ಪುಂಡು ರಪ್ಪ ಒಂತೆ ಬೊದುಲ್ದು ಬೇಯ್ಪುಂಡು ರಪ್ಪನೆ. ಅಂಚ ಇಕ್ಲೆ ಸಾಗು ಬೋಡು ಪಂದೇ ಇಜ್ಜಿ ಆಪ್ಷನಲ್, ಆಂಡ ಪದೆಂಗಿ ಸಲ ಫುಲ್ ಬೇಯ್ತುಪ್ಪುಡದೆ ದಾಲ ತಿಂಡ್ರೆ ತಿಕ್ಕುಜಿ. ಅಂಚ ಒಂಚೂರು ಸಾಗು ನಮಕ್ ಪಾಯಸ ಪರ್ನಾಗ ತಿಕ್ಕುನಾಗ ಎಡ್ಡೆ ಆಪುಂಡು, ಐಕೋಸ್ಕರ ಪಾಡೊಂದುಲ್ಲೆ ಯಾನ್. ಸಾಗರ ಬೇಯ್ಪುಂಡನ ನನ ಇತ್ತರೆಕ್ ತಾರಾಯ್ದ ಪೇರ್ಲ ಪಾಡ್ರೆ ಉಂಡು. ನಿಕ್ಲೆ ಬೋಡಿತ್ತುಂಡ ಅರಿ ಕಡೆದೆಲ್ಲ ಪಾಡೊಲಿ, ನೆಕ್ ಬೊಲಂತರಿ ಉಂಡು ಒಂಜಿ ಕಾಲ್ ಕಪ್ ದಾತ್ ಬೊಲಂತರಿ ಒಂತೆ ಬೊದುಲ್ರೆ ದೀದ್ ಕಡೆದ್ ನೆಕ್ ಪಾಡೊಲಿ, ಒಂತೆ ದಪ್ಪ ಆಪುಂಡು. ದಪ್ಪ ಬೋಡು ಪಂದ್ ಇತ್ತಂಡ ಮಸ್ತ್ ಮಲ್ಪುನಾಂಡ ಪಾಡೊಡು ಆಪುಂಡು. ಅಂಚ ಇತ್ತೆ ನೆಕ್ ತಾರಾಯ್ದ ಪೇರ್ಲ ಪಾಡೊಂದುಲ್ಲೆ, ಒಂಜಿ ಇಡೀ ತಾರಾಯ್ದ ಪೇರ್ ಪಾಡೊಂದುಲ್ಲೆ ನೆಕ್. ಇತ್ತೆಂದೇನೋರ ಪೊರ್ಲುಡೆ ಮಿಕ್ಸ್ ಮಲ್ಪುಗ ನಮ. ಇತ್ತೆ ಯಾನ್ ದಪ್ಪ ಪೇರ್ ಪಾಡ್ನಿ ಅಂಚ ತೆಳು ಪೇರ್ಲ ಪಾಡ್ರೆ ಉಂಡು. ಇಂಕ ವೀಡು ತೂಪರೆನೆ ಪಾಯ್ಜಿ ಅಂಚ ತೆಳು ಪೇರ್ಲ ದೆತ್ತದು ನೆಕ್ ಪಾಡೋಡು. ನಿಕ್ಲೆಗ್ ಏತ್ ಬೋಡು ತುಲೆ ಆತ್ ಹದ ಮಲ್ತೊಡಾಂಡ್. ಇತ್ತೆ ಒಂಜಿ ಕೊದ್ದಿಂಡುಂಡದಿ ನಮಕ್ ಪದೆಂಗಿ ಸಲ ಇದ ಪಾಯಸ ರೆಡಿ ಆಪುಂಡು. ಅಂಚ ಒಂದು ಒವ್ವೇ ರೀತಿದ ಒಂಜಿ ಫಂಕ್ಷನ್ ಇಗ್ಲ ಈ ಪಾಯಸನ ಮನ್ಪೊಲಿ. ಬೊಕ ನಮ್ಮ ಇಲ್ಲಡ್ ಆಯ್ನಾತ್ ಒಂಜಿ ವಾರ ಗೊರ ಅಂಚಪುರ ಉಂಡತೆ ರಡ್ಡ್ ವಾರ ಗೊರ ಅಂಚಪುರ ಇಲ್ಲಡ್ ಪಾಯಸ ಮಂತ್ ಜೋಕ್ಲೆ ಕೊರೊಡು. ಆಯ್ನಾತ್ ನಮ ಪಿದೈದ ಫುಡ್ ನಮಕ್ ಅವಾಯ್ಡ್ ಮಲ್ಪರೆ ತೂವೊಡು. ಆಯ್ನಾತ್ ನಮ ಇಲ್ಲಡೆ ಮಂತುದು ಜೋಕ್ಲೆ ಪೂರ ಕೊರೊಡು. ಮಸ್ತ್ ಹೆಲ್ದಿ ಆದ್ ಉಪ್ಪುಂಡತೆ. ಅಂಚ ಪಿದೈದ ಸ್ವೀಟ್ ಇಡ್ದು ಇಲ್ಲಡ್ ಮನ್ಪುನ ಪಾಯಸನೆ ಬೆಸ್ಟ್ ಪಂದ್ ಯಾನ್ ಪನ್ಪೆ. ಯಾನಂತೂ ಇಲ್ಲಡ್ ಜಾಸ್ತಿ ಅದು ಪಾಯಸ ಮಲ್ತೊಂದೆಪ್ಪು. ಇಂಕ್ ಏಪ ಪಾಯಸ ತಿನೆರೆ ಮನಸಾಪುಂಡತೆ ಅದಗ ಒಯ್ತಾಂಡಲ ಒಂಜಿ ಪಾಯಸ ಮಲ್ತ ತಿನ್ಪೆ. ಅಂಚ ಇಲ್ಲಡ್ಲ ಮಾತೆರೆಗ್ಲ ಪಾಯಸ ಪಂಡ ಇಷ್ಟ. ಅಂಚ ತುಲೆ ಮೂಲು ನಮಕ್ ಪಾತೆರೊಂದು ಪಾತೆರೊಂದು ಪಾಯಸಲ ರೆಡಿ ಆಂಡ್ ತುಲೆ ಎಂಚಾತನ್ ಪಂದ್. ಅಂಚ ಇತ್ತೆ ಒಂದು ಒಂತೆ ತೆಳು ಉಂಡು ಅಂಡ ಒಂತೆ ಪೊರ್ತಾನಗೊಂಡುತ್ತೆ ಒಂದು ಒಂಚೂರು ದಪ್ಪ ಆಪುಂಡು. ಬೊಕ ಜಾಸ್ತಿ ದಪ್ಪ ಅಂಡ ಪಾಯಸ ಎಡ್ಡೆ ಆಪುಜಿ. ಒಂಜಿ ಹದ ಅದು ಉಪ್ಪುಡು ಜಾಸ್ತಿ ತೆಳುಲಾಯರ ಬಲ್ಲಿ ಜಾಸ್ತಿ ದಪ್ಪಲಾಯರ ಬಲ್ಲಿ ಅಂಚ ಹದ ಉಪ್ಪುಡು ಪಾಯಸ ಪಂಡ. ಇತ್ತೆ ತುಲೆ ನಮಕ್ ಪಾಯಸ ರೆಡಿ ಆಂಡ್. ನನ ಇತ್ತೆ ನೆಕ್ ಒಂಜಿ ಬೀಜ ಪೂರ ಪೊತ್ತುದು ಪಾಡ್ಗ ನೆಕ್. ಇತ್ತೆ ಗ್ಯಾಸ್ ಆಫ್ ಮಲ್ಪುಗ ತುಲೆ ಎಂಚಾತನ್ ಪಾಯಸ ಪಂದ್. ನನ ಇತ್ತೆ ನೆಕ್ ಒಂಜಿ ನೆಯ್ಟ್ ಒಂಜಿ ಬೀಜ ಪೊತ್ತುದು ಪಾಡ್ಗ. ಇತ್ತೆ ಯಾನ್ ಮೂಲು ಒಂಜಿ ಬೇತೆನೆ ಬಾಜನೆಗೆ ತೊಂದು ನೆಕ್ಯಾನ್ ನೆಯ್ ಪಾಡೊಂದುಲ್ಲೆ. ನೆಯ್ ಯಾನ್ ಮೂಲು ಜಾಸ್ತಿ ಪಾಡೊಂದುಲ್ಲೆ. ನಿಕ್ಲೆಗ್ ಏತ್ ಬೋಡು ತೂದು ಪಾಡೊಂಡ ನೆಯ್ ಜಾಸ್ತಿ ಪಾಡೊಂಡತೆ. ಒಂಜಿ ನಂಕ್ ಪಾಯಸ ಪರ್ನಾಗ ಒಂಜಿ ಟೇಸ್ಟ್ ಬೇತೆ ಬೊಕ್ಕ ಒಂದೊಂಜಿ ಫ್ಲೇವರ್ಲ ಬೇತೆನೆ. ಅಂಚ ಬೊಕ್ಕ ಇಂಕ್ ಒಯ್ಕುಲ ನೆಯ್ ಪಾಂಡು ಪಂಡ ಬಾರಿ ಇಷ್ಟ. ಇಂಕ್ ನೆಯ್ತ ಫ್ಲೇವರೇ ಬಾರಿ ಇಷ್ಟ. ಐಕೋಸ್ಕರ ನೆಯ್ಲ ಬೆಚ್ಚಾಂಡ್. ಇತ್ತೆ ನೆಕ್ಯಾನ್ ಬೀಜ ಪಾಡೊಂದುಲ್ಲೆ. ನಿಕ್ಲೆ ದ್ರಾಕ್ಷಿ ಬೋಡಿತ್ತಂಡ ಅವ್ಲ ಪಾಡೊಲಿ. ದಾದ ಡ್ರೈ ಫ್ರೂಟ್ಸ್ ಬೋಡತೆ ಅವೆನ್ ತೂದು ಪಾಡೊಲಿ. ಯಾನ್ ದ್ರಾಕ್ಷಿ ಎಂಕ್ ಆತ್ ಇಷ್ಟ ಆಪುಜಿ ಪಾಯಸಗ್ ಪಾಡ್ನಗ. ಐಕೋಸ್ಕರ ಯಾನ್ ಬೀಜ ಮಾತ್ರ ಪಾಡೊಂದುಲ್ಲೆ. ಅಂಚ ಯಾನ್ ಬೀಜನ್ಲ ಒಂತೆ ಜಾಸ್ತಿ ಗೆತ್ತೊಂದೆ ತಿನ್ನಗ ನಂಕ್ ತಿಕ್ಕನಗ ಎಡ್ಡೆ ಆಪುಂಡತೆ. ಅಂಚ ಬೀಜ ಒಂಚೂರು ಕಲರ್ ಚೇಂಜ್ ಆಯಿನ ಮುಟ್ಟ ಕಾಯಿಂಡ ಯಾವು ನೆಟ್ಟು. ಬೊಕ್ಕ ಯಾನಿತ್ತ ಮೂಲು ಪಾಯಸಗು ಲಾಸ್ಟ್ ಉಂಡತೆ ಚೂರು ಉಪ್ಪು ಪಾಡೊಂದುಲ್ಲೆ ಚೂರು ಬ್ಯಾಲೆನ್ಸ್ ಆಪುಂಡು. ಅಂಚ ಫಸ್ಟಿಗೆ ಪಾಂಡ ಮೂಲು ಪೇರು ಪುಡವುನ ಚಾನ್ಸ್ ಉಪ್ಪುಂಡು. ಐಕೋಸ್ಕರ ಪಾಯಸ ಪೂರ ಮಲ್ತಾಯ್ ಬೊಕ್ಕ ಚೂರು ಲಾಸ್ಟಿಗೆ ಪಾಡ್ದು ಮಿಕ್ಸ್ ಮಲ್ತಂಡೆ ಯಾವು. ಮೂಲು ಬೀಜಲ ಕಾಯ್ದು ರೆಡಿ ಆಡ್ ನೆಕ್ ಪಾಡೊನ್ಗ ಇತ್ತೆ ತುಲೆ ಕಲರ್ ಚೇಂಜ್ ಆಯಿನ ಮುಟ್ಟ ಫ್ರೈ ಆಂಡ ಯಾವು. ಫೈನಲಿ ನಮಕ್ ಮೂಲು ಪಾಯಸ ರೆಡಿ ಆಂತುಲೆ. ಎಂಚಾತನ್ ಪಂದ್ ನಿಕ್ಲೆ ತೂನಗನೆ ಗೊತ್ತಾದಿಪ್ಪು. ಮಸ್ತ್ ಎಡ್ಡೆ ಟೇಸ್ಟ್ ಆತುಂಡು ಎಡ್ಡೆ ಆತುಂಡು ಪಾಯಸ. ನಿಕುಲ್ಲ ಇಂಚೆನೆ ಮಲ್ತದು ತಿನ್ನೆ ಇಲ್ಲಡ್. ಪಾಯಸ ಅಂತೂ ಮಲ್ತದು ರೆಡಿ ಆಡ್. ನನ ತಿನ್ಪಿನ ಒಂಜಿ ಮಾತ್ರ ಬಾಕಿ ಇಪ್ಪುನು. ಅಂಚ ಬೊಕ್ಕ ಪಾಯಸ ಮಲ್ಪರೆ ದಾಲ ಫಂಕ್ಷನ್ ಬರೋಡು ಪಂದ್ ದಾಲ ಏಪ ನಮಕ್ ಪಾಯಸ ತಿನ್ನೋಡು ಮನಸ ಅಪಗ ಮಲ್ಪೊಡು ಬೊಕ್ಕ ತಿನ್ನೋಡು ಆತೆ. ಇತ್ತೆಂದು ಒಂತೆ ಪೊರ್ತ ತೂನಗ ಇಂದು ಹದ ಆತುಂಡು. ಇತ್ತೆಂದು ತೂನಗನೆ ಗೊತ್ತಾದುಪ್ಪು ನಿಕ್ಲೆಗ್ ಎಂಚ ಆತುಂಡು ಪಂದ್. ಇತ್ತೆ ಯಾನೊಂಜಿ ಬೌಲುಗು ಸರ್ವ್ ಮಲ್ಪುವೆ. ಬೊಕ್ಕ ಎಂಕ್ ಪಾಯಸ ಈತೆ ಹದ ಉಪ್ಪುಡು ಜಾಸ್ತಿ ದಪ್ಪ ಆಯೆರೆ ಬಲ್ಲಿ. ಅಂಚ ಒರಿಯರಿಗೆ ಒಂಜಿ ರೀತಿಡ್ ಇಷ್ಟ ಆಪುಂಡತೆ. ಅಂಚ ಇತ್ತೆ ನಮ ಒಂಜಿ ಬೌಲುಗು ಪಾಡ್ಗ. ಬೀಜ ಒಂತೆ ಜಾಸ್ತಿ ಅದು ಪಾಯಸಗ್ ಪಾಡ್ನೆಟ್ಟಾತ್ರ ನಮಕ್ ಪಾಯಸ ಪಾಡ್ನಗ ತಿಕ್ಕುಂಡತೆ. ಅಂಚ ನಕ್ ತಿನ್ನಗ ಎಡ್ಡೆ ಆಪುಂಡು ಪಾಯಸ. ಅಂಚ ಪಾಯಸ ತಿನ್ನಗ ಏತ್ ರುಚಿಯಾದ ಉಪ್ಪುಂಡತೆ ಅಂಚನೆ ನಮ್ಮ ಪಾತೆರುನಂಚಿನ ಪಾತೆರಲ ಅವು ಎಡ್ಡೆ ರುಚಿಯಾದ ಉಪ್ಪುಡು ಪಂದ್ ಯಾನೆನ್ನುವೆ. ಪಂಡ ನಮ್ಮ ಪಾತೆರ್ನಗ ಒರಿಯಗ ಬೇನೆ ಬಲ್ಲಿ ಎರೆಗ್ಲ ಹರ್ಟ್ ಆವಂದಿನಂಚ ನಮ್ಮ ಪಾತೆರೊಡು. ನಮ್ಮ ಪಾತೆರುನಂಚಿನ ಪಾತೆರಡು ಅಕ್ಲೆಗ್ ಖುಷಿ ಆವೊಡು ಆತೆ. ನಮ್ಮ ಎರೆಗ್ಲ ಎಡ್ಡೆ ಮಲ್ತು ಜಿಡಲ ಮಲ್ಲೆಜ್ಜಿ ಹಾಲ್ ಮಲ್ಪೆರೆ ಬಲ್ಲಿ ಅಂಚ ಪನೊಂದು ಒಂಜಿ ಎಲ್ಯ ಮೆಸೇಜ್ ದೊಟ್ಟಿಗೆ ಎನ್ನ ವಿಡಿಯೋನು ಎಂಡ್ ಮಲ್ತೊಂದುಲ್ಲೆ. ಇನಿತ ವಿಡಿಯೋ ಇಷ್ಟ ಆಂಡ ವಿಡಿಯೋಗ್ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಸೊಲ್ಮೆಲು.